ಗಾಂಧೀಜಿ ಅವರೇ ಹಾಯ್ ತಿಲ್ಪ್ಲೆ ಮಕ್ಕಳು ಜರ್ಜಸ್ ಜರ್ಜಸ್ ರೊಕ್ಕ ಇರು ಬೈಯಂಗಲ್ಲ ಯೂಟ್ಯೂಬ್ ತೊಗೊಂಡಿರ್ತಾರೆ ನಾನು ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ಕಾರ, ವೆಲ್ಕಮ್ ಟು ಮನಿ ಶೆಟ್ಟಿ ಲಾಗ್ಸ್. ನಾನು ಮತ್ತು ಇವರು ಎಡಿಟರ್ ಇದ್ದಾರೆ ನಿತಿನ್ ಅವರು. ನಾವು ಇವಾಗ ಕುದ್ರೋಳಿಗೆ ಬಂದಿದ್ದೇವೆ. ಕುದ್ರೋಳಿ ಏರ್ ಮಾತಾ ಬೈಜಾರ ಒಂಜಿ ಬಲೆ ಇಂದೇ ಪುಗ್ಗ ದೊಡ್ಡ ಇತ್ತೆ ಜಾತಿನ ಪಾಪ ಮಾಸ್ಕದಲ್ಲಿ ಮಾಸ್ಕ್ ಕಡ್ಡಾಯ ಕುದ್ರೋಳಿಯಲ್ಲಿ ನೋಡಿ. ಇವಾಗ ಪುಗ್ಗ ಎಲ್ಲ ಚೆನ್ನಾಗಿ ಉಂಟು. ನೋಡುವ ಹೋಗುವ, ಯಾರೆಲ್ಲ ಸಿಗ್ತಾರೆ ಅಂತ ನೋಡುವ. ಬಾಯ್ ಲೈ ಜೈ ಕೌಂಟ್ ನಮ್ಮ ಕುದ್ರೋಳಿ ಇವತ್ತು ಫುಲ್ದ ಸೋರ್ ಹಂಚುಲ್ಲೇರು ಇತ್ತ ವಿಷಯದ ದೇವೇರ್ನ ಮೈನಿತ್ತು ಶಾರದಪ್ಪನಂಚಿತ ಗರ್ಭಗುಡಿತ ಬಾಕಿಲ್ ದೇಜ್ಜೇರು ಅಲ್ಪದ ವೀಡಿಯೋ ಮಲ್ಪರೆ ಆನಂದ ಪಾಡ್ರೆ ಆನಂದ ಖಂಡಿತವಾದ್ಲ ಪಾಡು ನಮ್ಮ ಗುಡ್ಲ ಜನ ಬಾರಿ ಬಿಸಿಟ್ ಉಳ್ಳೇರು. ಪಬ್ಜಿ ಬಂದಿಲ್ಲೇರು 2 ಜನ. ನಿತ್ತು ಹೋದರ್ಪ ಸುಮಾರು ಶಾರದಿನ ಬೀಳೇರು ಮೂಲು. ಕೆಲವರು ತಿರ್ತುಳ್ಳೇರು, ಕೆಲವರು ಮಿತ್ತುಳ್ಳೇರು. ಬಾಯ್ ನಾನೇ ಬೆಚ್ಚಿಡುಳ್ಳೇರು ಶಾರದೆ ನೀರು ತಾವರದ್ದು ಮುಂದೆ ಉಳ್ಳೇರು ಮಾರೆ ತಾವರ ಮೇಲೆ ನೀಡುದು ಮುದ್ದು ಶಾರದೆ ತುಳ್ಳೆ ಶಾರದೆ ತಿಲ್ಪ್ಲೆ ಸಾನ ಸಾನ ಸಾನದ ಇದು ಓ ಮಕ್ಕಳು ಜರ್ಜಸ್ ಜರ್ಜಸ್ ಸಾರಿ ದೇ ಕುದ್ರೋಳಿದ ಪರಿಸರ ನೋಡಿ ಎಲ್ಲರೂ ಕೂಡ ಸೀಟ್ ಬಾರ್ದು ನಾವು ಸಂತೇವೆ. ಅವು ಕುದ್ರೋಳಿದ ರಾತ್ರಿ ಪೂರ್ಲಿಲ್ಲುವುದು ನಾವು ತಿರ್ತೇವೆ ಹೋಯ್ ಅದ ದೇ ಶಾರದಿತ್ತೆ ಅವಳು ಉಲಾಯಿ ಜನ ಉಳ್ಳೇರು ಮಸ್ತ್ ಎಲ್ಲಾರು ಅಕ್ಕ ತೆಲ್ಪುದಿಲ್ಲ ಅವ್ರ ಅಕ್ಕ ತೆಲ್ತುದಿಲ್ಲ ಆರಂಜಿ ದೇ ರಶ್ ನಂಗೆ ಲೈಕ್ ಮಿತ್ತು ಬೈದೀನಿ ಒಂಜಿ ಅಕ್ಕ ತೆಲ್ತಂದ್ರೆ ಅಕ್ಕ ಇರು ಬೈಯಂಗಲ್ಲ ಯೂಟ್ಯೂಬ್ ತೊಗೊಂಡಿರ್ತಾರೆ ನಾನು ಸಬ್ಸ್ಕ್ರೈಬ್ ಮಾಡ್ಲಿ ಅದಕ್ಕೆ ಒಳ್ಳೆ ಏರು ಮಾತಂಗಲ್ಲ ಲಾಗ್ ತೊಗೊಂಡಿಲ್ಲ ಒಂದು ಸಬ್ಸ್ಕ್ರೈಬ್ ಮಾಡ್ಲಿ. ಪರಿಸರ ಪೂರ ಮಿತ್ತದಿಲ್ಲ ರಂಜ ಮಿತ್ತದಿಲ್ಲ ಎಂಚ ಸಾಲು ಬೋಬನ ಮಿತ್ತದಿಲ್ಲ ಅವರ ಮಿತ್ ಮೆರೇನ ತೂಲೆ ಅಂಜಿ ಪಾಪ ಹಾರಿ ಏರನ ನಾಡ್ನ ಅಂದತ ಆತ ಪಾಪ ಅತ್ತಿ ವಿಷ ಅಂಚತ್ತಿ ಬನ್ನಿ ನಾಡು ಮಿತ್ತು ಕಪಲ್ಸ್ ಗೋಲ್ ಕುದ್ರೋಳಿ ಬತ್ತಲ್ಲ ಈ ಜನ ನೀವು ಮೊಬೈಲ್ದ ಬಿಡ್ಪುಜಿ ತುಲೆ ಹೆಂಚಿನ ಜನ ಪನ್ನಾಗ ಕುದ್ರೋಳಿ ಏಪಲ ನಮ್ಮ ಶಿಸ್ತು ರೂಪೋಡು ಮೊಬೈಲ್ ಇಂಚ ವೀಡಿಯೋ ಮಲ್ಪರೆ ಮಲ್ಪೊಲಿ ಗಂಡ ಏಪಲ ಫೌಂಡ್ ಪೂರ ಬಾತೆರ ಬಲ್ಲಿ ಇಂಚ ಪಿಲಿಕುಲ ಬರ್ತೀನಿ ಎಲ್ಲ ಪಿಲಿಕುಲ ಬೈದೆ ಸೀದಾ ಕುದ್ರೋಳಿ ಸೀದಾ ಪಿಲಿಕುಲ ಬರ್ತೀನಿ ಇಂಕಲು ದೇ ತುಲೆ ಎಕಾರ್ದಿಂಚಿ ತುಲೆ ಒಂಜಿ ಶಿಸ್ತು ಪನ್ಪಿನೇಜ್ ಒಂದೇ ಪನ್ಪಿನೇಜ್ ಶಿಸ್ತು ಪನ್ಪಿನೇಜ್ ಒಂಜಿ
ಕಾಲು ಒಂಜಿ ಮೊಬೈಲ್ ರೇಪಲ ಪಾತೆರ ಬಲ್ಲಿ ಹೆಂಗೆ ಡೀಸೆಂಟ್ ಅದು ಬಂದು ನವಿಕುನು ಎಲ್ಲ ತೂವರೆಕು ಸಿಮ್ಮದಲ್ಲ ಅಪ್ಪ ಬೆದ್ರಡ ಒಂಜಿ 4 ಚಿರತ ಇದನ್ನು ಹಾಂ ಅದು ಚಿರತ ಇದೀನ ಅಂದ ಪೆರಂಗ ಇದೀನಿ ಬಿಡ ಸಿಮ್ಮ ಅಪ್ಪು ಏಪ ಎನ್ನ ಡೋರ್ ಓಪನ್ ಅಲ್ಪೇರೆ ಗೋಯತ್ತ ಪೂರ ಮಾಡ್ತೀನಿ ನೀನೆಲ್ಲ ನೀವು ಪಿಕ್ಚರ್ ದೇಖಲೆ ಎಪ್ತಾರೆ ತೇರು ಗಾಂಧೀಜಿ ತುಲೆ ಗಾಂಧೀಜಿ ದೂರ ಗಾಂಧೀಜಿ ಒಳ್ಳೆರಿ ಗಾಂಧೀಜಿ बोलतले गांधीजी नाथुराम गोडसे नाडनु दे गांधीजी तुले नाथुराम गोडसे नाडनु डायलॉग बनपाना हां तुले दे मुल्पदले गांधीजी नाथुराम गोडसे नाडनु तुले ಅವಲ ಕುದ್ರೋಲಿ ಏರ್ಲ ಉಲ್ಲೆರಾನ್ ತುಲೆ ಗಾಂಧೀಜಿ ಅವರೇ ಹಾಯ್ ಯಾರ ಹುಡುಗುದು ನಾಥುರಾಮ್ ಗೋಡ್ಸೆನಾ ಮಕ್ಕಳು ಅಂಚಾನ್ ಸೋಡಾ ಸರ್ ಬತ್ತುಂಡು ಪರ್ಲೆ ಅಂಚಿನ ನಮ್ಮಂದೆ ಐಡಿಯಲ್ ದಾರುಲೇರಾ ಕುದುರೆಲ್ದು ಒಂಜೇಲಕ ಚಪ್ಪಲ್ ದೀತ ಬಂಗ ಪಿನುಂದಿ ಎನ್ನ ಮುರ ಈಸಕ ಬೋನಾಗ ಒಂಜಿ ಎಡ್ಮಂತ ಚಪ್ಪಲ್ ಬೋತುಂಡು ಐಕ್ ಬಾರಿ ಬೇಜಾಡ ಇದು ಆಕ್ಸಿಡೆಂಟ್ ಬಾರಿ ಬಂಗಡು ಸ್ವಲ್ಪ ಏರ್ ಮಾತು ಎದುರು ತಿಕ್ಕನಾಗ ತೋಜಿ ರಕ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಯೂಟ್ಯೂಬ್ ಚಾನಲ್ ಪೆಟ್ಟ ಹಾಕೋಚಿ ಹಾಕೋಚಿ ಜೋಕ್ಲಿ ಹಾಕೋಚಿ ಎಷ್ಟೊಂದು ಪೋಪಣಗಳು ಅವೇ ಬಂಗ ಮಾಡ ಯಾನು ಮಾಸ್ಕ್ ಕೊಡು ನೋಡಿಲ್ಲ ನಾನು ಮೋನೆ ಡುಮಿಡಿಸ್ತೀನಿ ಅಂಚ ತೆಗಡು ಕೊರೋನಾ ಈತ ಕೂಡ ಏರ್ ಮಾತು ಐಕ್ಸಿಮ್ಗೆ ಇರೋದಲ್ಲ ಪೂರ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಫ್ಲೈಟಿಗೆ ನಮಸ್ಕಾರ ನೀರು ಯಾಕೆ ಹೋಚ್ ಅಂಚ ಬಚ್ಚಿನ ಶ್ರೇಯಸ್ ಚೋಡಾಚಾರ ಬತ್ತುಂಡು ಬರ್ಲಿ ಎಟ್ಟಾದ ತುಲೆ ಏರೇ ಕಾಜಿ ಬೊಕ್ಕ ಇತ್ತದಿಲ್ಲ ಮೂಲ ಪೂರ ಏರ್ ಮಾತ ಬುಲ್ಪೇರು ಪೂರ ಗೊತ್ತಾಪುಂಡು ಏರ್ ಮಾತ ಬುಲ್ತೊಂದುಲ್ಲೇರು ಏತ್ ಮಾತ ತಿಳ್ತೊಂದುಲ್ಲೇರು ದೇಪಣ್ಣಾಗ ಮುಲ್ ದೆತ್ತು ಕೊಡ್ಚೇರ್ದಾಂಡ ಬುಲ್ಪೇರು ಇಲ್ಲ ತಗೊಂಡ ಆಟ ಕಟ್ಟದು ಅಲ್ಪ ಸೆಕೆ ಬಿಡು ನಾಡ್ದಾಡಿ ಸೆಕೆ ತಂದು ನೆಟೆ ಮುಲ್ಪ ಜೋಕ್ಳು ಮಾತ ಬುಲ್ಪುನ ತೂವಲಿ ನಂತರದ್ದು ಆಫ್ ರೋಡ್ ತುಲೆ ಆಫ್ ರೋಡ್ ನಂತರದ್ದು ಅಲ್ಲಿಟ ಚೂರು ಉಂಡದ ನಂತೂರು ಕೊರ್ಲಾತ ನಂತೂರು ಓ ನಮ್ಮೂರು ನಂತೂರು ನಿಮ್ಮೂರು ಯಾವ ಊರು ರೇಸ್ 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 ಅರೆ ಬಿದ ಪಿರಾಡ್ಲಿ ಅರೇನು ಓ ಎತ್ತು ಬ್ಲಾಕ್ ಸ್ವಲ್ಪ ದೊಡ್ಡ ಬ್ಲಾಕ್ ಉಂಟು ತುಲೆ ಅಲ್ಲೇ ಬಿಲ್ಲಿಕ್ಲು ಬಸ್ ಅವೆಕಡೆ ಬಸ್ ಸ್ವಲ್ಪ ಹೊತ್ತು ಇತ್ತು ಬ್ಲಾಕೆ ಬ್ಲಾಕು ಬ್ಲಾಕು ಯಾರ ಕಾಲ್ ಮಾಡ್ತಿದ್ದಾರೆ ಇಲ್ಲಿ ಎಲ್ಲಿ ತನಕ ಒಂದು ಬ್ಲಾಕ್ ಉಂಟಂತ ನೋಡುವ ಸದ್ಯದ ಮಟ್ಟಿಗೆ ಇವರು ನಿಶ್ಮಿತದವರು ಸದ್ಯದ ಮಟ್ಟಿಗೆ ಪಾಪ ಮಕ್ಕಳಿತ್ತೆ ಓ ದೇವರೇ ಬ್ಲಾಕೆ ಗಾದಿ ಸ್ವಲ್ಪ ದೊಡ್ಡ ಬ್ಲಾಕ್ ಆಯ್ತು ಆಂಬುಲೆನ್ಸ್ ಒಂಜಿ ಬರೋದು ಒಂಜಿ ಸಾದಿ ಬಿಡ್ತು ಕೊಡ್ಲಿ ಅನ್ನ ಆಂಬುಲೆನ್ಸ್ಗೆ ಒಂಜಿ ಸಾದಿ ಬಿಡ್ತು ಕೊಡ್ಲಿ ಆಂಬುಲೆನ್ಸ್ಗೆ ಆ ನೆಟ್ಟು ಬೋತಿಲ್ಲ ಇವತ್ತು ಹೆಲ್ಮೆಟ್ ಹಾಕಿದ್ದೇವೆ ನಾವು ನೋಡಿ ಇಬ್ಬರು ಕೂಡ ಹೆಲ್ಮೆಟ್ ಹಾಕಿದ್ದೇವೆ ನಾವು ಇಂಡಿಕೇಟರ್ ಮಾಡಿರಾರು ಉಸಪ್ಪ ದೇವ ಇತ್ತೆಂಗುಲು ಕುದ್ರೋಲಿ ಇರೋದು ಬತ್ತಿನ ಹತ್ರ ಬಾರಿ ಬರ್ಸೇತನು ಪೂರ ಅಂಗಿ ಚಂಡಿ ಆದಿತ್ತು ನೈಕೋ ಫ್ರೆಶ್ ಅಪ್ ಅದು ಬತ್ತದು ಕುಲೊಂದ ಸಾರಿ ಉಂತೊಂದ ನಮ್ಮ ನೆಕ್ಸ್ಟ್ ಲಾಗಡ್ ತಿಕ್ಕ ಅಂಚೆನೆ ಕುಡೋರ ನಮ್ಮ 13 ತಾರೀಕಿಗೆ ಮೆರವಣಿಗೆ ಉಂಡತೆ ಆಣಿ ತಿಕ್ಕ ನಮ್ಮ ಒಂಜಿ ಯೂಟ್ಯೂಬ್ ಚಾನಲ್ ತುಯಿನಾಗ್ಲು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಗಂಟೆ ಬಟನ್ ಬಿಟ್ಲಿ ಥ್ಯಾಂಕ್ ಯು.